ಫ್ರೆಂಡ್ಸ್ ಯಾನಿಕ್ಲು ನಮ್ಮ ದರ್ಶನ್ ಕಯ್ಯಾರ್ ಇನ್ನು ದಾದ ಸ್ಪೆಷಲ್ ಫಂಡ ನಮ್ಮ ಮುಲ್ಪ ಕೋಸ್ಟಲ್ವುಡ್ ಫಿಲ್ಮ್ ಅವಾರ್ಡ್ಗೆ ಬೈದ VIP ಟಿಕೆಟೆಡ್ ನನ್ನೊಟ್ಟಿಗೆ ಚಣ್ಣ ಉಳ್ಳೆ ಮುಲ್ಪ ಒಂಜಿ ಪಾತರು ದಾದ ಪಾತೇರ್ನೆ ಮಾರೆ ಬೊಕ ಕೋಸ್ಟಲ್ವುಡ್ದ ಒಂಜಿ ಪ್ರಧಾನ ಉಂಡಾತ ಮುಲ್ಪ ಫಿಲ್ಮ್ ಅವಾರ್ಡ್ ಉಂಡು ಪೂರ ನಮ್ಮ ಸೆಲೆಬ್ರಿಟಿಗೆ ನಂಗೆ ಅಂದೆ ಮಸ್ತ್ ಆ್ಯಕ್ಟರ್ಸ್ ನಕ್ಲು ಬರ್ಪೇರು ನಮ್ಮ ಒಂಜಿ ಗೆಸ್ಟ್ ಆ್ಯಕ್ಟರ್ ಅದು ನಮ್ಮ ಮಸ್ತ್ ಮೀಟ್ ಯಾರು ಉಂಡು ಮುಲ್ಪ ಪಾತರ್ಲ ಅಪ್ಪಜಿ ಜನ ಮಸ್ತ್ ಉಳ್ಳೆ ಆತ ಅಂಚಾದ ಒಂಚೂರು ಸೈಡ್ ಬಪ್ಪ ನಮ್ಮ ಮಲ್ಲ ಆ್ಯಕ್ಟರ್ಸ್ ನಕ್ಲೆ ಇಪ್ಪುಂಡು ಮುಲ್ಪ ಒಳ್ಳೆ ಬಪ್ಪದ ಅದು ಉಂಡು VIP ಟಿಕೆಟ್ ಉಂಡು ಅಂಚದ ನಮ್ಮ ಎಂಟ್ರೆನ್ಸ್ ಉಂಟು ಸೀದಾ ಡೈರೆಕ್ಟ್ ಹೋಗಲಿ ಈ ಜನ ಪಿರ ಉಂತಡ ಹಾಕೊಂಡು ಬಾಲ್ಕಂಡು ಬಿನಿ ಗೊತ್ತು ಜಂಕ್ ಆಂಡ VIP ಟಿಕೆಟ್ ಇತ್ತು ಒಂದು ಚಾನ್ಸ್ ಉಂಟು ಆತ ಚಾನ್ಸ್ ಆತ ಓಕೆ ಒಳ್ಳೆ ಪೋಂದಿಲ್ಲ ವಾ ಭಯಂಕರ ಅತ್ತೆ ಸ್ವಲ್ಪ ಒಂಜಿ ಮಿನಿಟ್ ಬ್ಯಾಕ್ ಕ್ಯಾಮರಾ ತುಪ್ಪವೇಣಿ ಅವ ಜನ ಬರೋಡಾತೆ ನಾವು ಇತ ಮಿಂತು ಬಯರುಂಡು ಅವ ಕಾಂತಾರ ರಾಜ್ ಸೌಂಡ್ಸ್ ಮಾತುಂಡಾತ ಇತ್ತು ಏರ್ಲಿ ಇಜ್ಜರ್ ಬರಂದುಲ್ಲೇರು ಜನ ನಮ್ಮ ಒಂಚೂರು ಅಂಚಿ ಹೋಗಂದಿಲ್ಲ ದೂರದರ್ಶನ ಮಾತ ಪೋಸ್ಟರ್ ಮಾತ ಮುಪ್ಪಾಯಿ ಉಂಡದ ಭಯಂಕರ ಲೈಟಿಂಗ್ಸ್ ನಮ್ಮ ಅಲ್ಪ ಉಳ್ಳಿಯ ಈ ಲೆವೆಲ್ ಕುಳ್ಳು ಕಥ ಮುಲ್ಪದ ಭಯಂಕರ ಉಂಡದ ತೋಚುಂಡಿಯ ಫುಲ್ ಕಂಪ್ಲೀಟ್ ಮಲ್ಪ ಐಕ್ ಫಸ್ಟ್ ಪನ್ಪಿಂದ ಅದ ಪಂಡ ನಿಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮ್ಮ ಚಾನಲ್ನ ಐನಾತ್ ಶೇರ್ ಮಲ್ಪಲೆ ಪಟ್ಟಲೆ ವಿಡಿಯೋ ಕಂಪ್ಲೀಟ್ ಮಲ್ಪಗ ತೂಕ ಏರ್ ಮಾತ ಆ್ಯಕ್ಟರ್ಸ್ ನಗಲು ಬರ್ಪೆ ಅಂದು ನಮ್ಮೆಲ್ಲ ವೇಟಿಂಗ್ ಮಲ್ತಂದಿಲ್ಲ ಯಸ್ ಓನು ತೂಂಡಲ ಈ ಸ್ವರನ ಕೇಳಂದು ತುಳುವೇರ್ನ ಅರ್ಧ ಬಂದ್ಬೇಕು ದಾಯ ಕೇಳ ತುಳುವೇರ್ನ ಸ್ವರ ಪನ್ಪುಣವೇ ಅಂಚ ಐನ ಗತ್ತೆ ಬೆತ್ತೆ ಗಾಂಭೀರ್ಯನ ಬೆತ್ತೆ ಐಕೋಸ್ಕರ ಕುಡೋರ ಜೋರಾದ ತೆಲಿಕದ ಒಟ್ಟಿಗೂ ಗದ್ದೆಡು ನಮಸ್ಕಾರ ಕೊರ್ಪೇರು ನಮ್ಮ ತುಳುವೇರಿ ಕಮಾನ್ 1 2 3 ಸ್ಟಾರ್ಟ್ ಒಂದು ಪಜ್ಜಿ ತುಳುವೇರ್ನ ಪೊರ್ಲುದ ಸ್ವರ ಪಂಡ ಒಂದು ಗೀತೆ ಉಂಟು ಸಿನಿಮಾ ಗೀತೆ ಇನ್ನು ಪ್ರೆಸೆಂಟ್ ಮಾಡ್ಬರೈತೆ ದೀಪಕ್ ಕೋಡಿಕಲ್ ಅಂಚನೆ ವಿಶ್ವಾಸ ಗುರುಪುರ ಸ್ಟೇಜ್
And there we begin. Okay, start. Everybody put your hands up. Let's see if you are there. People are kickstart here. Yes, everybody. The city galaxy. Yo. ఏండ్లు పొల్లుడే సందాన తప్పు మల్లిన మాకు ಖುಷಿಯಾವನಾಡು ತುಳು ಚಿತ್ರರಂಗಕ್ಕೆ 79 ಮಲ್ಲ ಪಂಚಾಂಗನು ನಮ್ಮ ಹಿರಿಯರು ಮಾಡಿದ್ದಾರೆ ಐದು ಬೊಕ್ಕ ಬೆತ್ತೆ ಬೇತೆ ಕುಲವನ್ನು ಬೆತ್ತೆ ಬೇತೆ ಮನ್ಕಿಂಡು ಮಲ್ಲ ಪಂಚಾಂಗ ಪಾಡ್ದು ಬರೆದು ನಮ್ಮ ಪೂರ ಐತ ಮಿತ್ತೊಂದು ಹಲವು ಅಗ್ದೀಪನ ಜನ ಕೆಲಸ ಕೊಡ್ತೇವೆ ಅವು ಇಲ್ಲಿ ತುಳು ಇಂಡಸ್ಟ್ರಿ ಮಲ್ಲ ಮಟ್ಟಡಿ ನಡ್ಕೊಂಡು ಬಂದರೆ ಖುಷಿ ಅವನದು ಅವಾರ್ಡ್ ಫಂಕ್ಷನ್ ಬೋರ್ಡೇ ಬೋರ್ಡು ಯಾಕಂದ್ರೆ ಬಂಡ ಪ್ರತಿ ಒರಿಯಡ ಒಂದು ಆರೋಗ್ಯಕರ ಸ್ಪರ್ಧೆ ಬರೋದು ಖಾಲಿ ಸಿನಿಮಾ ಒಂದು ತಗೊಂಡಿತ್ತು ಉಪ್ಪು ನಡೆದಿಲ್ಲ ಪ್ರತಿ ವರ್ಷ ಇಂಚಿನ ಒಂದು ದಿನ ಬಂದಾಗ ಆ ದಿನಕ್ಕೋಸ್ಕರ ಪ್ರತಿ ಒರಿಯನ್ನ ಕೆಲಸ ಹೊಡಕ್ಲಿಕ್ಕೆ ಆಟ ಬರ್ಕೊಂಡು ಬಂದ್ಕೊಂಡೆ ಅನ್ನೋ ನಂಬಿಕೆ ಈ ನಿಟ್ಟಿಡು ತುಳು ಚಿತ್ರರಂಗ ನಲ್ಲಾತ ಹೊಸ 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 ಆಯಾಮನು ತೂವಡು ನಮ್ಮ ತುಳುನಾಡು ನಲ್ಲಾತ ರಾಜ್ಬಿ ಶೆಟ್ಟಿ ನಂಚಿನಕುಲು ಪೃಥ್ವಿ ಅಂಬರ್ ಅನುಶ್ರೀ ನಂಚಿನಕುಲು ಉಷಾ ಭಂಡಾರಿ ಪೂರ ಒಂದು ಬೇತೆ ಬೇತೆ ನಕ್ಷತ್ರಗಳು ಪೂರ ನಕ್ಷತ್ರಗಳೇ ಪೂರ ಸೂಪರ್ ಸ್ಟಾರ್ಸೇ ಪೂರೆಲ್ಲ ಅಂಚಿನ ಮಸ್ತ್ ನಕ್ಷತ್ರಗಳು ತುಳುನಾಡು ಬೆಂಕದ ಬರಡು ಈ ಈತ ಮಲ್ಲ ಕಾರ್ಯಕ್ರಮವನ್ನು ಬರೀ ಧೈರ್ಯಡು ಮಲ್ತಿನ ಸಂದೇಶಕ್ಕೆ ಅದು ಮಲ್ಲ ಅಭಿನಂದನೆ ಕೊಡ್ತಾರೆ ಸ್ಟೆಪ್ ಬೈ ಸ್ಟೆಪ್ ಪ್ರತಿ ವರ್ಷ ತುಳು ಅವಾರ್ಡ್ ಫಂಕ್ಷನ್ ಪೊಲೀಸ್ ಗ್ರೌಂಡ್ ದಾಂಡು ಮಂಗಳ ಸ್ಟೇಡಿಯಂ ದಾಂಡು ಇಡೀ ಇಡಕ್ಕೆ ಬರ್ತು ಮುಟ್ಟು ನಡೆ ಮುಟ್ಟ ಐತ ಒಂಜಿ ಮಲ್ಲ ಮಟ್ಟನ ತೂಂಡು ನೆಕ್ ಸಂದೇಶಕ್ಕೆ ಪೂರಗಳ ಪರವಾದ ಅಭಿನಂದನೆ ಕೊಡ್ತಾರೆ ಆಲ್ ದ ಬೆಸ್ಟ್ ನನ್ನ ಒಂದು ಅರ್ನ ಪಾತೆರ ನನಗೆ ಆರು ಪಾತೆರನ ಮಾತೆಲ್ಲ ಪಾತೆರಲ್ಲ ಕಣೆ ಅಂಚ ಥ್ಯಾಂಕ್ ಯು ಸೋ ಮಚ್ ವಿಜಯಣ್ಣ ಅಂಚೆನೆ ಪೃಥ್ವಿ ಅಂಬರ್ ಬೈದ್ರೆ ಅರೆಗೆ ಒಂದು ಪೂಪೂರ್ ಪಕ್ಕಡ್ದು ಮೋಕಿನ ಎತ್ಕೊಂಡು ಬಂದು ಏನು ಸಂದೇಶ ರಾಜ್ ಬಂಗೇರ ಬೇಡಕ್ಕೆ ಏನೊಂದಿಲ್ಲ ಇವ್ರನ್ನ ದಾಟಿ ನಮ್ಮ ಪೃಥ್ವಿ ಅಂಬಾರ್ಗರಿಗೂ ಅಂಚೆನೆ ರಾಜ್ವಿ ಶೆಟ್ಟಿ ಆರ್ ಪೋಂದುಲ್ಲೇರು ಅದಕ್ಕೆ ಒಂಚೂರು ಅರ್ಜೆಂಟ್ ಬೇಲೆ ಎತ್ತದು ಸ್ವಚ್ಛ ಹೋಗ್ರೆ ಅದಕ್ಕೆ ನೆಂಬುದ ಕಾಣಿಕೆ ಕೊರಿಯರು ಥ್ಯಾಂಕ್ ಯು ಸೋ ಮಚ್ ರಾಜಣ್ಣ ಬೊಕ್ಕ ಒಲ್ಲ ಟೈಮ್ ಮಾಡಕ್ಕೆ ಬಲೆ ನಮ್ಮಲ್ಲ 7 ಗಂಟೆ ಮುಟ್ಟ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಅಂಚೆನೆ ಇದ ವೇದಿಕೆ ದುಂಬು ಶ್ರೀಮತಿ ಶಮಿತಾ ಲಕ್ಷ್ಮೀ ಶೆಟ್ಟಿ ವ್ಯವಸ್ಥಾಪಕ ನಿರ್ದೇಶಕರು ಅಲಂಕಾರ ಇವೆಂಟ್ ಮ್ಯಾನೇಜ್ಮೆಂಟ್ ಸೊ ಬೇರೊಂದು 2 ಪಾತ್ರಗಳು ವಿನಂತಿ ಮಾಡ್ತದಲ್ಲ ಐ ಆಮ್ ಸೋ ಸಾರಿ ಮಾತಾ ಕಲಾವಿದರಿಗೆ ಕಲಾಭಿಮಾನಿಗಳಿಗೆ ಎನ್ನ ಸೊನ್ಮೇಲೆ ಕೋಸ್ಟಲ್ ಫಿಲ್ಮ್ ಫೇರ್ ಅವಾರ್ಡ್ ಇದಕ್ಕೆ ಲೊಟ್ಟುಡು ಕೋಸ್ಟಲ್ ವೆಡ್ಡಿಂಗ್ ಪ್ಲಾನರ್ ಇತ್ತ ಥ್ರೋಟ್ ಪೇನ್ ಒಂದು ನಿಮಿಷ ಇತ್ತ ಎಂಚಿನ ಒಂದು ಗಂಟ ನನ್ನ ಮನ್ಪುನ ಅಂಚಿನ ಬದುಕು ಮೇರ್ಲ ಬರಡು ಎಸ್ ಅಲ್ಲ ಅನ್ಪಂಡಲೆ ತೆಗಡೆ ಪೃಥ್ವಿ ಎಂಬ ಎಸ್ ಪ್ಲೀಸ್ ಒಂದು ರಾಟ್ ಸ್ಟೆಪ್ ಎಸ್ ಕೊಂಚಿ ತುಂಬುರ್ದೊಂಚು ಅಂಚನೆ ಅನುಶ್ರೀಲ ಬದಲ ಮಸ್ತ್ ಖುಷಿ ಇತ್ತು ನನಗೆ ಎಸ್ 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 ಇದು ఉంటున్నాను అదే ఉంటున్నాను అనిపొచ్చు ఎస్ ನಾಯಿಕ ಬರ್ತೀರಿ ಯಾನ್ ಮಾಡ್ತೆ ನಾನು ತೊಂದರೆಜಿ ಪೃಥ್ವಿ ಮಕ್ಕಳಾಗಿರ್ತದೆ ಅಂದು ಎಸ್ ಪೃಥ್ವಿ ಭಕ್ತನ ಅರ್ನ ಬಿರೋ ఉంటున్నాను 4 2 ತುಲೆ ಈಗ ಎಂಚ ರಾಜಣ್ಣನ ಸೌಂಡ್ಗೆ ಕಲರ್ಫುಲ್ ಬಡ ಕೈ ಚಪ್ಪಳೆ ಮಾತಿರಲ್ಲ ಕನಸಿನ ಪಡೆದ ನಲಿಪೇಣ ನಲಿಪು ಅರ್ಜುನ್ ಕಾಪಿ ಕಾರ್ಡ್ ಮಾ ಬಾಸ್ ಡಿಮಾಂಡ್ ಪೃಥ್ವಿ ಇನ್ನೊಟ್ಟಿಗೆ ಬರ್ಕೊನಿಗೆ ಅರ್ಜುನ್ ಪ್ಲೀಸ್ ಎಸ್ ಪೂರ ಬರ್ತೀನಿ ಭಾರಿ ಖುಷಿ ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ 87 ಡೇಸ್ ಆಗುಂಡು ನಾನೊಂದು 13 ದಿನ 100 ಡೇಸ್ ಆಗುಂಡು ಸೊ ಈ ಖುಷಿ ಇಟ್ಟು ಒಂದು ಮಾತ್ರ ನಾಲ್ಕುಗ ರಿಷಿ ಬಾವೇ ಬೈದೇವಿ ಒಳ್ಳೆ ಅದೇ ಅವಳು ನಿಮಗೆ ಹೆಂಗ್ಲ ಮದ್ಮ ಇರ್ಬೇಕು ಇದೆ
ಶುರು ಮಾಡ್ಬೋದೇ ಬಂಡ ಶುರು ಯಾರು ಪ್ರದರ್ಶನದ ಒಟ್ಟಿಗೆ ಸೇರಿದ ಯಾನು ಒಂದು ಪದ ಪಂಚ ಕಲ್ತಿದೆ ಯಾನು ತುಂಬು ಬಾತ್ರೂಮ್ ಸಿಂಗರ್ ಆಗಿದ್ದೆ ಅಮ್ಮ ಬಂಡೇರು ನಿನ್ನದು ನನ್ನಲಾತ್ ಬರ್ರೆಯವರು ಉಂಡು ಈ ಹೋ ಬಂಡೇರು ಎರಡೊಕ್ಕ ಬತ್ತನೆ ಯಾರಿಗಡೆ ಗೊತ್ತಿಸಿ ಪಂಡ ಡೈಲಿ ಕಾರ್ಯಕ್ರಮ ಹೋಗಬೇಕು ನನಗೆ ಈ ಚಂದ ಬರ್ತದೆ ಡಾನ್ಸ್ ಮಾಡಿ ಸಾಧ್ಯ ಒರಿನ ಕೊನೋಯ್ನಿ ಈ ಪೂರ ಬಂದು ಮಾಡಿ ಡ್ಯಾನ್ಸಿನ ಪ್ರೈಸ್ ತೆಗೆದಲ್ಲಿ ಅವು ಪೂರ ಲೆಕ್ಚರ್ ಲಾಸ್ಟ್ ಪ್ರೈಸ್ ಮತ್ತೊಂದು ಹೋದೆ ಅಂಚೆ ಟ್ಯಾಲೆಂಟ್ ಉಳ್ಳ ಇಟ್ಟು ಖಂಡಿತವಾಗ್ಲ ಇತ್ತೆ ಬಾರಿ ನಮ್ಮ ಊರು ಬಾರಿ ಪುಗರ್ಬೇರು ಪಡೆನ ಚಿತ್ತಿ ಆ ಸಿನಿಮಾ ಪ್ರತಿ ವರಿಯನ ಇಲ್ಲದ ಮನಸ್ಸು ಪೂರ ಗೆಂದಿದ್ದು ಆ ನಮ್ಮ ಸೂಪರ್ ಹಿಟ್ ಆಯ್ನ ಚಿತ್ತಿ ಗಿರಿಗಿಟ್ಟ ಸಿನಿಮಾ ನಮ್ಮ ರೂಪೇಶ್ ಶೆಟ್ಟರ್ನ ಗಿರಿಗಿಟ್ಟ ಸಿನಿಮಾದ ಒಂಜಿ ಪದ ಬರಿ ಬರಿಟ್ಟು ಮುಂದೆ ಒಂಜಿ ಸೆಲ್ಫಿ ತೆಪ್ಪುಗ ರೆಡಿಯಾಗ ಎಸ್ ಎಸ್ ಆಟಿ ಬರುವ ಊರ ಮುರುಕಡು ಅಕ್ಕಿ ಪಾಡಡು ಯಾವ ರೀಸನು ತೊರಗೆ ಒಂದ ಕಾಪುಲ ನಿನ್ನ ಬಾಯರು ಆವೆ ಬಂದೆ ಬುಡಗೆ ಬರಿ ಬರಿ ಒಂದು ಗಂಜಿ ಸಂತಿದೆ ಪುನ ಫ್ಯಾಮಿಲಿ ಮನೆಯಿಂದ ಮೌದು ಸಾರಿ ಮಾಡಿದ ಇತ್ತೇನೆ ಎನ್ನ ಥ್ರೋಟ್ ಪೇನ್ ಒಂದು ನಿಮಿಷ ಇತ್ತ ಎಂಚಿನ ಒಂದು ಗಂಟ ನನ್ನ ಮನ್ಪುನ ಅಂಚಿನ ಪದಕ್ಕೂ ಮೇರ್ಲ ಬರಡು ಎಸ್ ಅಲ್ಲ ಏನು ಪಂಡಲೆ ಕಡೆ ಪೃಥ್ವಿ ಎಂಬ ಎಸ್ ಪ್ಲೀಸ್ ಒಂದು ರಾಟ್ ಸ್ಟೆಪ್ ಎಸ್ ಒಂಜಿ ತುಂಬುರ್ದೊಂಜಿ ಅಂಚನೆ ಅನುಶ್ರೀಲ ಬದಲ ಮಸ್ತ್ ಖುಷಿ ಇತ್ತು ನಿಮಗೆ ಎಸ್ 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 ಇದು ಉಂಟು ನಾನು ಅದೇ ಉಂಟು ನಾನು ನನಗೆ ಕೊಡ್ತು ಯಾನ್ ಕೊಡ್ছে ಪೃಥ್ವಿ ಭಕ್ತನ ಅರ್ಧ ಬೀರೋರು ಉಂಟು ನಾನು 4 ಎರಡೆ ಎಂಚ ರಾಜಣ್ಣನ ಸೌಂಡ್ಗೆ ಕಲರ್ಫುಲ್ ಬಡ ಕೈ ಚಪ್ಪಳೆ ಮಾತಿರಲ್ಲ ಖುಷಿ ಪಡೆದ ನಲಿಪೇಣ ನಲಿಪು ಎಸ್ ಪೂರ ಬರ್ತೇನೆ ಭಾರಿ ಖುಷಿ ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ 87 ಡೇಸ್ ಆಗುಂಟು ನಾನೊಂದು 13 ದಿನ 100 ಡೇಸ್ ಆಗುಂಡು ಸೊ ಈ ಖುಷಿ ಇಟ್ಟು ಒಂದು ಮಾತ್ರ ನಲ್ಪುಗ ಹೆಂಗ್ಲ ಮದ್ಮ Anushree will take the privilege to announce or definitely obviously and the director himself will hand over the award to the winner. Coastal Film Awards 2022 Best Story. Ismail Modshetty film Pammane the Great. Woo! And the award goes for the best story. Pammane the Great film name as well as Ismail Modshetty, the director, writer himself. Congratulations, the Cine Galaxy Coastal Film Awards 2022 for the year 2018 and 2019 goes to Ismail Modshetty. Ismail sir, best story. ನನ್ನ ಸುರುತ ತುಳು ಸಿನಿಮಾ ಪಮ್ಮಣ್ಣೆ ದಿ ಗ್ರೇಟ್ ಪ್ರತಿಯೊಬ್ಬರು ಅಭಿನಯ ಮಾಡ್ತಿನ ಮೂವಿ ಒಂದು
ನಾನು ಅದ್ರ ಬಗ್ಗೆ ಭೋಜನ ಕಮ್ಮಿ ಬೇಸ್ ಮಾಡ್ತೆ ಪೊಮ್ಮಣ್ಣಿ ದಿಗ್ಗಟ್ಟು ಪ್ರತಿಯೊಂದು ಪೇಪರ್ಲ ಮೀಟೆಡ್ ಮಾತ್ರ ಎಡ್ಡ ಒಂದು ವಿಮರ್ಶಾತ್ಮಕವಾದ ಎಟ್ಟ ಸಬ್ಜೆಕ್ಟ್ ಬಂದು ಬರ್ತೀನಿ ತನಕುలను ಜೊತೆ ತೇಪಂಡ ಅರವಿಂದ್ ಬೋಲರ್ ಫಸ್ಟ್ ಟೈಮ್ ಕಾಮಿಡಿ ಕುರಿತು ಸೆಂಟಿಮೆಂಟ್ರಿ ಬರ್ತಾರೆ ಮೂವಿ ಅಂಚನೆ ನನ್ನ ಭೋಜನ ತೆಪ್ಪಿನ ಕಾಮಿಡಿ ಮೂವಿ ಬರೆಯ ಈ ಭೋಜನ ತೆಪ್ಪಿನ ರಿಲೀಸ್ ಟೈಮ್ ಕೂಡ ಒಂಚೂರು ನನಗೆ ಸಪೋರ್ಟ್ ಕಮ್ಮಿ ಆಗಿ ಒಂದು ಟೈಮ್ ಕೇಟ್ಟಿರ್ತೀಸಿ ಅಂಚ ಅಂಡ ತುಳು ಪಿಕ್ಚರ್ ಸಾಹಸನ ಕೊಡ್ತಿ ಬಂದಿದ್ದು ಏನಿದು ಅಕ್ಟೋಬರ್ 1ಕ್ಕೆ ಕನ್ನಡ ಪಿಕ್ಚರ್ ಕೋಳಿ ಮಂಜ ಬಂದು ಮಲ್ಪ ಬಿದಾರ್ತಿತ್ತೆ ಎತ್ತುವರೆ ಕೋರಿ ಮಂಜ ತಿತ್ತೀನಿ ತುಳುಟ್ಟು ಇತ್ತೆ ಬಂದ್ರೆ ಕೋಳಿ ಮಂಜ ಕೋರಿ ಮಂಜೆ ಕೋರಿ ಮಂಜೆ ಪಿಕ್ಚರ್ ಅಂತಂದ್ರೆ ಯಾಕಂಡ ಒಂದು ಅವಾರ್ಡ್ ಉಂಟು ಏನಿನ ಪಮ್ಮಣ್ಣಿ ದಿ ಗ್ರೇಟ್ ಪಿಕ್ಚರ್ನ ರಾತ್ರಿ 11 ಗಂಟೆ ಪುಳ್ಳೆ ಗಂಟೆ 5 ಗಂಟೆ ಮುಟ್ಟ ಉಂಟು ತಿಂಗೋಳು 2 ತಿಂಗೋಳು ನಿತ್ರ ಕಚೇರಿ ಬರೀತಿದ್ದ ಸಬ್ಜೆಕ್ಟ್ ಅವು ಅದಕ್ಕೊಂದು ಪಾಲಾಗಿ ತಿಕ್ಕೊಂಡು ಸಂದೇಶ್ ಆ್ಯಂಡ್ ಟೀಮ್ಗೂ ಮಸ್ತ್ ಸೋಲ್ಮಲ್ ತಂದವರಿಲ್ಲ ಅಂತ ಮಾತಾಡಿದ ಪಿಕ್ಚರ್ಲಿ ನಮ್ಮ ತುಳು ಇಂಡಸ್ಟ್ರಿ ಪ್ರತಿ ವರೆಲ್ಲ ಸಪೋರ್ಟರ್ಸ್ಗೆ ನಾನು ಸೋಲ್ಮಲ್ ತಂದವರಿಲ್ಲ ನಿಖಲಾಗಿಲ್ಲ ಸೋಲ್ಮಲ್. Thank you so much. That was Ismail Murshide winning.